ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗಾಯ್ಸ್, ನಮ್ಮ ಇನ್ನು ಕಟೀಲ್ ದೇವಸ್ಥಾನಕ್ಕೆ ಪೋಂದಿಲ್ಲ. ಆಕೆ ಅಂಬೊಲ್ಪು ಬೇಗ ಹೋಟೆಲ್ದು ಚಾಪರ್ ಒಂದು ಇತ್ತೆ ವಾಮದ್ ಪದ ಉರ್ದು ಕಟೀಲ್ಗೆ 8 ಕಿಲೋಮೀಟರ್ ಅಪ್ಪನ ಮೊಬೈಲ್ದು ಬೇಗ ಚೆಕ್ ಮನ್ಪುಗ. ಕಟೀಲ್ಗೆ ಇಂಕಲ್ 2 ವೀಲರ್ಡ್ ಪೋಂದುಲ್ಲ ಎನ್ನೊಟ್ಟು ಬೈದ್ನಾರಿಗೆ ಎನ್ನ ಲಾಗಿಗೆ ಬರೀ ಸ್ಟೇಜ್ಗೆ ಅನ್ಸ ತೋರಿಸ್ಪೊಂದಿತ್ತು. 38 ಕಿಲೋಮೀಟರ್ ಅಪ್ಪುಂಡು 53 ನಿಮಿಷ 11 ಗಂಟೆನೆ ಪತ್ತೊಲಿ. ವಿಡಿಯೋನ ಸ್ಟಾರ್ಟ್ ಮನ್ಪರ ದುಂಬಿಯರ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಸರ ಬೇಗ ಮನ್ಪಲೆ. ಫ್ರೆಶ್ ಅಪ್ ಅದು ಸೀದಾ ಬೇಗ ಬೈದ ಅಂಚ ಇಲ್ಲ ಚಾಪರ್ದ ಹೋಟೆಲ್ದು ಬರೋದಿಲ್ಲ. ಸರಿ ಬೇಗ ಚಾಪರ್ದು ಬಿದ್ದಾಗ ಎಸ್ ನಮ್ಮ ಇತ್ತ ಟೆಂಪಲ್ಗೆ ಎತ್ತಿಯ ಜನ ಕಮ್ಮಿ ಉಳ್ಳರ ಇತ್ತ ಹಾಟಿ ಅಥವಾ ಅಂಚದು ಆಂಡಲ್ ಸಾಧಾರಣ ಜನ ಬೈದಿರು. ಎಸ್ ನನ್ನ ಉಲಾಯ್ಪೋಯಿ ಆಂಡ ದೇವಸ್ಥಾನದಲ್ಲ ವೀಡಿಯೋ ಮತ್ತು ಮನ್ಪಾರಿ ಪೂಜೆ ಆಲ್ಮೋಸ್ಟ್ ಮಾತ್ರ ದೇವಸ್ಥಾನ ಅಂಚನೆ ಪುನಃ ಮುಲ್ಪಲ್ಲಿ ಇಜ್ಜಿಂತೇನೆ ಅಲ್ಪ ಬೋರ್ಡ್ಲ ಪಾರ್ದಿರ್ತಾರೆ ಅಂಚನೆ ವೀಡಿಯೋಸ್ ಮತ್ತು ಮನ್ಪಾರಿದ್ದೀನಿ ಕಾರ್ದಕ್ಕದೊಲೈಪೋಯಿ ಆಯ್ನ ತುಲಾಗುರ್ ತೋರಿಸ್ಬಾರ ಟ್ರೈ ಮಾಡಿ. 1.5 hours ಬೋರ್ಡರ್ ನಮಗೆ ಎಲ್ಲಾರ್ದು ಬರ್ದಾಗ ಎಸ್ ದರ್ಶನ ಆದಿತ್ತ ನಮ್ಮ ಓನಸ್ತ ಅಂಚೆ ಪೋಂದಿಲ್ಲ. ಈ ದೇವಸ್ಥಾನದ ಸ್ಟೋರಿ ನಿಕ್ಲೆ ಗೊತ್ತಿಪ್ಪು ಆಲ್ಮೋಸ್ಟ್ ಮಾತಾಡಲ್ಲ. ದೇವಸ್ಥಾನದ ಸುತ್ತಮುತ್ತ ಬರಪುನ ಸುದೆತ ಪುದರ್ ನಂದಿನಿ ಕಾಮಧೇನು ಮಗಲ ದಿಪ್ಪು ರಾಂಚಾಡೆಗ್ ಋಷಿ ಮುನಿ ಕೊಲ್ನಕ್ಲು ಬರ್ತದೆ ಎಂಕುಲ ಒಂಜಿ ಯಾಗಗ ನಿಕ್ಲು ಬರೋಡು ಪಂದಿಕೇನುನ್ನಾಗ ನಂದಿನಿ ಪನ್ಪೆರ್ಯಾನ್ ಬೋಲೋಕಗ್ ಬರ್ಪುಜಿ ಬೋಲೋಕ ಅಂಚ ಸರಿಜಿನ್ ಮಾತ ಐಕು ಋಷಿ ಮುನಿ ಕೊಲ್ನ ಶಾಪಗ್ ಗುರಿ ಆಪೇರು. ನಂದಿನಿ ಸುದೆ ಅದಿ ಇಡೀ ಭೂಮಿಡ್ ಪರಪೋಡು ಪಂದು ಶಾಪ್ ಕೊರ್ನಾಗ ಭೂಮಿಗೆ ಬರ್ತದೆ ಸುದೆ ಪರಪರ ಶುರು ಮನ್ಪೇರು. ನಂದಿನಿನ ಶಾಪ ಮುಕ್ತಗೊಳಿಸೋರ ಬ್ರಹ್ಮರಿ ದೇವಿ ಪನ್ಪೆರ್ಯಾನ್ ಭೂಲೋಕಗ್ ನಿನ್ನ ಮಗಲದ್ದು ಬರ್ಪೆನ್ ಅಂಚನೆ ಭೂಲೋಕಡ್ ಬ್ರಹ್ಮರಿ ಪಂಡ ದುಂಬಿ ಅಸುರನ ಸಂಹಾರ ಮನ್ಪರಾಗ ಅದು ಭೂಮಿಗೆ ಬರ್ಪೇರು ಬ್ರಹ್ಮರಿ ದೇವಿ. ಮುಲ್ ಗೋಶಾಲೆಲ್ಲ ಉಂಡವು ದಾಯಿಕ್ ಪಂಡ ನಂದಿನಿ ಕಾಮಧೇನು ಮಗಲೈನ ಏಕ ಮುಲ್ ಗೋಶಾಲೆ ಎಲ್ಲ ಉಂಡು. ಮುಲ್ 11 ಗಂಟೆದ ಮಧ್ಯಾಹ್ನ 3 ಗಂಟೆ ಮುಟ ಅನ್ನದಾನ ಹಾಕೊಂಡು ದೇವ್ರನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಸರ ಬೇಗ ಮನ್ಪಲೆ. ಆನೆ ದಡೆ ಪೋಡೊಂದಿತ್ತಂಡು ಜೋರು ಬರ್ಸ ಬರೋಂತನು ಕೋಟೆನೆಂಕ್ಲ ಗಾಡಿ ಹಿಡಿದು ತಂಚದು ಪೋಯರಾಯ್ತು. ನಾನು ಎಂಕ್ಲೆ ಇಲ್ಲಾಗ್ಬಿದ್ದಡ್ನ. ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅನ್ಪಂಡ ಲೈಕ್ ಮನ್ಪಲೆ, ಶೇರ್ ಮನ್ಪಲೆ, ಸಬ್ಸ್ಕ್ರೈಬ್ ಮನ್ಪಲೆ, ಕಮೆಂಟ್ ಮನ್ಪಲೆ. ಸರಿ ಅಪ್ಪಗಂಡ ನೆಕ್ಸ್ಟ್ ವಿಡಿಯೋ ದೊಟ್ಟು ಕತಿಕ್ಕು ಆನೆ ಟಾಟಾ ಬೈ ಟೇಕ್ ಕೇರ್.